ಇಂಕಲ್ ಪಾರ್ಕ್ ಗೆ ಪಿದರ್ದ ಮುಲ್ಪಿತ್ತ ನಮ್ಮ ಮೇನ್ ಗೆಸ್ಟ್ ಬರ್ಪೇರು ಮುಲ್ಪ ನೋ ಗಾಡಿ ನೋ ಗಾಡಿ ನೋ ಗಾಡಿ ನೋ ಹಾಯ್ ಫ್ರೆಂಡ್ಸ್, ಇವತ್ತು ನಾವು ಇನ್ಫಿನಿಟಿ ವ್ಲಾಗರ್ ರಕ್ಷಿತಾ ಅವರ ಇನ್ವಿಟೇಷನ್ ಮೇರೆಗೆ ನಾವೊಂದು ಪ್ಲೇಸ್ಗೆ ಹೋಗ್ತಿದ್ದೇವೆ. ಎಲ್ಲಿಗೆ ಅಂತ ಗೊತ್ತಿಲ್ಲ. ಇದು ಅವ್ರದ್ದು ಟೀಮ್ ಅಂದ್ರೆ ಫ್ಯಾಮಿಲಿ. ಓಕೆ ಓಕೆ, ಏನಾಗ್ತದೆ ನೋಡುವ. ಐವತ್ತು ಭೂಮಿ ರೆಡಿ 100 ರೂಪಾಯಿ ಕೊಡ್ತೇವೆ ಅಂದ್ರೆ ಇರುತ್ತಿಲ್ಲ ಯಾರು ಜಾನ್ ಅವನು ಟೇಸ್ಟ್ ಮಾಡ್ತೀನಿ. ಐಟಿದೆ ಬಲ್ತೀನಿ ಅಲ್ಲಿ ನೀರಿಡುವಂತ ದೆಕ್ಕಿಲೆ ಬಲೆ. ನಿಮ್ಮ ರೆಕ್ಕೆ ಭಾರ ಎಷ್ಟು? ರೆಕ್ಕೆ ಬಾರು ರೆಕ್ಕೆ ರೆಕ್ಕೆ ಬಾರು ದಾದ ವಿಷಯ ಗ್ಯಾನ್ ಒಂದೊಂದು ದಾದ ವಿಷಯ. ಓ ಮಲ್ಲಗೆ ಏನಾಯ್ತು ಅಂಡ ಅಶ್ವತ್ ಕರೆಕ್ಟ್ ಓದಿದೆ. ರೆಕ್ಕೆ ಬಾರನೆ ರೆಕ್ಕೆ ಬಾರು ರೆಕ್ಕೆ ಬಾರ ರೋಲ್ ಪನ್ನೀರ್ ಕರೆಕ್ಟ್ ನಮ್ಮ ಪನ್ಪಿನ ಅಂಚತ್ತು ಎದುರ್ಬಲ ನಿಮ್ಮ ರೆಕ್ಕೆ ಬಾರ ಉಂದಾಪುಣ್ ಫುಲ್ ಅಮ್ಮಗ್ ಬಾರ ಆಪುಣ್ ದಾದೊಂದು ಅರ್ಥ ಆಯ್ತು ನಂದು ಹೈಯೆಸ್ಟ್ ನಿಕ್ಲು ಉಂತು ತೋಡಿಗೆ ಐತೆ. ನಿಮ್ಮ ರೆಕ್ಕೆ ಬಾರ ಎಷ್ಟು ಈ ಉಂತದ ಟರ್ನ್ ಅಂತ ತೋಡು ಒಯ್ಟ್ ಉಪ್ಪ ಅಂಚ 3 ಫೀಟ್ ಅಂಡ ಅಂದ ನಿಮ್ಮ ರೆಕ್ಕೆ ಬರಾಗರ ಕೆಲ ಪಕ್ಷಿಗಳಿಗೆ ಹೋಲಿಸಿ ಈ ಪಕ್ಷಿ ಉಂಟು. ಬಲೆ ಈರ್ ಪಾತಿರ್ಲಿ ಎಂಕ್ಲೆ ಗೊತ್ತಾಪುಚ್ಚು ಪಾತಿರ್ರೆ ಎಂಕಲ್ಲು ಹೊಸತ್ತು ಈಡೆಗ್ ಈಡೆ ಪೋಂದುಲ್ಲ ದಾದ ಪಂದ ವಿಷಯ ಗೊತ್ತುಜಿ ಮೇಡಮ್ ಪನ್ಲೆ ಆ ಉಪ್ಪಡ ಒಂದು ಪಡು ಇಟ್ಸ್ ಓಕೆ. ಈ ಜೀಕ್ಷಿ ಜಾರುಂಡ ಎಂಕ್ಲೇನ್ ಬರ್ಸೋಗು ಎಂಕ್ಲೇನ್ ಬರ್ಸೋಗು ಅದೆಲ್ಲ ತುಂಬ ಇದೇರು ರೆಡಿ. ನಾವೀಗ ತಿರುಗ್ಲಿಕ್ಕೆ ಬಂದಿದ್ದೆ. ಒಂಚಿ ತಿರ್ಗು ಮಾತ ಒಂದೇ ಸೈಡ್ ತಿರ್ಗೋಡು ಏರಂಡ ತಿರ್ಗೋಡ ಐತೆ. ಒಂದ್ ನಿಮಿಷ ತಿರ್ಗದ ಮಿತಾದ ಉಂಟಾವ ಅಶ್ವತ್ ಆ ಬುಜವು ಬಲೆ ಇರ್ಲ ಬಲಿಗೆ ಅವ ಆಪು ನಿಂತ ಒಂದು ಸೌಂಡ್ ಒಂದು ನೆಟ್ಲ ನಿಕುಲ್ಲ ಕುಲ್ಲಲಿ ನಿಕುಲ್. It's very very nice actually. I can't disclose this. You come and visit here and experience park. Experience the small boys. ಇಷ್ಟೇ ಹೊರಪುಲ್ Vian babu Vian. ನಿಕುಲರ ಕುಲ್ಲೆ ಮಾರೆ ನಿಕುಲರ ಕುಲ್ಲೆ ಹೊರ ಕುಲ್ಲೆ ಹೊರ. ಫಸ್ಟ್ ಮನಸ್ಸಿನ ಮನೆಯವಳು ಗೋಕುಲಗೆ ಆಕುಲ್ಲ ನಿಕಲ್ ಆ ತೆಲಿಪೋಡು
ವೆರಿ ಗುಡ್ ಎಕ್ಸ್ಪೀರಿಯನ್ಸ್ ಎಂಚಾಯ್ತಂಡು వన్ గుంతున్న టూ గుంతుంది ಇತ್ತ ಶೋಕ್ ಬರ್ತೀನಿ తెలిపి ಒಂಚೂರು ಎಕ್ಸ್ಪ್ರೆಷನ್ ಐದು ದಾಲ್ ಒಂದೇ ಇಜ್ಜಿ ಅವು ಖುಷಿ ಇಟ್ಟು ಬಂದ್ ಪಿಲ್ಲಕೊಂಡು ಬೇಜಾರು ಬಂದು 7 or 4 7 ಎಂಕ್ಯಾ ಮೂಲುಂತಿದಿನ ಒಂಜಿ ಪೂರ್ತಿನಿಂದ ಮೂಲುಂಡು ರಕ್ಷಿ ಅಲ್ಲ ಒಂಜಿ ಕುಲ್ಲಾಡೆ ಈ ಮೇಟ್ ಅಷ್ಟೊತ್ತಲೆ ಅಲ್ಲ ಎಂತ ನಿಖುಲುಲ್ಲ ರಿತ್ತೇನೆ ಮಿತ್ತು ಆಪುಜಿ ಆಪುಜಿ ಯಾನ್ ದಾಲ ಬಂತ ನಿಜ ಅಷ್ಟೊತ್ತು ಒನ್ ಮ್ಯಾನ್ ಶೋ ಅಲ್ಲ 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 ಅಷ್ಟೊತ್ತು ತಿರ್ತಾನೆ ಬರತ್ತಿಲ್ಲ ಆಗತ್ತಿಲ್ಲ ಅಲ್ಲ ಹೌದಾ ನಂಚ ಉಂದಾ ಪೂಜಿ ವೇಟ್ ಬೇಲಕ ಬಲ ನಿಂಗೆ ಸಿಗುಲ್ಲನಾ ಕುಲ್ ಬಲ ಕುಲ್ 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 ವೇಟ್ ಬೇಲಕನ ಒಂದು ಮಲ್ಬಗೆ ತಿತ್ತು ಸತ್ಯ ಇತಾನ್ ಮಿತ್ ಮಂತ ತೋಲ ಆಪು ನಾನು ಅವೇನ್ ಜಬ ಕೇಕಡ ನಂಚ ವೇರಿ ಅವನಿತಿ ತುಗೆ ಈ ಮಲ್ಪಗೆತ್ತ ಬುಡಿಗೆ ಬುಡಿಗೆ ಗ್ಯಾನ್ ಲಕ್ಕಿಗೆ ವರ ಇತ್ತಾನ್ ತಿತ್ತು ವರ್ಪೆನ ತುಕ ಇಜ್ಜ ವೇಟ್ ಬೇಲಕ ಅಪ್ಪಗ ವೆಯ್ಟ್ ದಲಕನೆ ಅಂಡ್ ಎಕಡೆ ಇಂಚ ವೇರಿ ಅವನು ಈರ್ ಮಲ್ದೊಂದಿನ ಎಲ್ಲ ಮಂತೆ ಅಂದ ಲಕ್ ಮಾರ ಲಾಗಿ ನಿಂಚ ಅಂಚ ಜಾರನ್ ಮಲ್ಲ ಯಾನ್ ಏತ್ ಮಲ್ಲ ಅಂಡಲ ಯಾನ್ ತಿಟ್ಟಿರಿ ನಲ್ಲಟೆ ಅಂಚ ಎಂಕ್ ಉಂದಿಜ್ಜಿ ಓವಿಜ್ಜಿ ಅಷ್ಟು ಪರಾತ್ಯ ಹೌದು ಮಲ್ಲಾದಿಗೆ ಅವು 110 ಮಲ್ಲ ಅವೇ ಬುದ್ಧಿಡ್ ಮಾತ್ರ ಲಕ್ ಗ್ಯಾನ್ ಐಟ ಬೋದು ಅಂತ ಮಿಡ್ಲಿಟ್ ಓ ಅಶ್ವತ್ ಪನ್ನೊಂದು ಮತ್ತು ಜಾದು ಜಾದು ಇತ್ತ ನೆಟ್ ಉಂಟುಂಟು ಐ ಕ್ಯಾನ್ ಟ್ಯಾಬ್ಲೆಟ್ ಪಿಲಿ ಫೋಟೋ ತೆಪ್ಪಲೆ ರಕ್ಷಿತಕ್ಕ ಹ್ಯಾಪಿ ಬರ್ತ್ಡೇ ಯಾವ ರಕಲ್ ಮಾದ ತೂ ಅಂದಿಲ್ಲ ರಾಮೇ ಬುರ್ಚಿ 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 ಉಂಟಾಪುಂಡು ಕಂಟ್ರೋಲ್ ಚೂರ್ ಬಲ್ಲ ಚೂರ್ ಮಲ್ಬಲು ಚೂರ್ ಯಾನ್ ಪನ್ನಗ ಉಂಟಲೆ ಮಾತ್ರ ಯಾನ್ ಉಂಟಾದ
ಹೆಂಗ್ ಅಭ್ಯಾಸ ಅಂಡ ಹೊರ ಮಾತ್ರ ಏನ್ ಬಾಬು ದಾದ ಅಲ್ಪನಿ ಕುಕ್ಕಿ ಗಟ್ಟಿ ಇಂಡಿಯಾ ಎಂಚ ಇಂಚ ಬಿರ ಬ್ಯಾಕ್ ಅತ್ತ ಫಸ್ಟ್ ನೋಡು ಕರೆಕ್ಟ್ ಅವತ್ತು ಅವು ಬಿಡ್ದು ಲಾಲ್ಬಾಗ್ ಬಿಡ್ದು ಇಂಚಾನ ಮೂಲ ಕೈತಳ್ಳ ಅದು HSR ಒಂದು ಅಗರ HSR ಇಂಚಿ HSR ಇಂಚಿ